ಎಂಚೊಲ್ಲಾರ್ ಮಾತೆರ್ಲ ಮಾತೆರ್ಲ ಸೌಖ್ಯ ಅಂದೆನ್ವೆ. ಜಸ್ಟ್ ಯಾನ್ ಬತ್ತಿನಾತ್ರಿ ಬತ್ತದ ಬುಡಿಯವರಿಯಾನ್ ಬನ್ನಗುಂಡತೆ ಅಲ್ಪ ಕೇರೆ ಒಂಜಿ ಕೇರೆ ಮೆಲ್ಲ ಪೋಂದಿತ್ತುಂಡ ಸುಂಕಂದ್ ಅನನ ಪೋಂಡತ್ತ ಅಂದೆನ್ನಿ ಪೋಗು ಇಂಚಿ ತುಬ್ಬೆ ಕುಡೊಂಜಿ ಕೇರೆ ಓ ದೇವ ಪೋರ್ತು ಲೋಕೊಂಡ ಆ ಒಂಜಿ ಇತ್ತುಂಡು ಕೇರೆ ನೇಟ ಒಂಜಿ ಕೇರೆ ಇಪ್ಪುಂಡು ಆಲ್ವೇಸ್ ಏಪಲ ಇಪ್ಪುಂಡವು ಅಲ್ಪ ಮುಲ್ಪ ತಿಕ್ಕೊಂದೇ ಇಪ್ಪುಂಡು ಎಂಕ್ಲೆ ಅಂಚಿಂಚಿ ಪೋನಾಗ. ಇನಿ ಯಾನ್ ರಡ್ಡ್ ಕೇರೆ ತೂಯಿನಿ ಫಸ್ಟ್ ಟೈಮ್. ಒಂಜಿ ಕೇರೆ ಇಂಚಿಡ್ ಪೋಂದುಂಡು ಐತ ಬೀಲ ತೋಜೊಂದುಂಡು ಪುದೆಲು ಪೋಪಿನ ಕು ನನ ಒಂಚೂರು ಪೋಂಡತ್ತ ಓ ಒಂದು ಸೋಕುಡೆ ಎದುರು ಬರೊಂದುಲ್ಲ ಕುಡೊಂಜಿ ಮುಲ್ಪ ಬುಸ್ಸ ಅಯ್ಯೋ ಕಾಮಿಡಿ ಆತುಂಡು ಸೀನ್ ಮಾತ್ರ. ಅಂಚ ಅಪಗ ವೀಡಿಯೋ ಯಾನ್ ಆಕ್ಚುಲಿ ಮಿತ್ತಿರ್ದೆ ಸ್ಟಾರ್ಟ್ ಮಂತೊಂದು ಬರ್ಪುನ ಅಂದೆನ್ನೆ ಓಲ್ ಅಪ್ಪಗನೆ ಸ್ಟಾರ್ಟ್ ಮಂದುಂಡವು ಅಪಗ ನಿಕ್ಲೆ ತೂವರೆ ತಿಕ್ಕುದು ಯಾನ್ ಪೋಡಿನ. ಡೆ ಟಾಮಿಗೊಂಜಿ ಬಾಲ್ ಉಂದು ಅಂಗಡಿಡ್ ಕ್ಲೀನಿಂಗ್ ಮನ್ಪುನಗ ತಿಕ್ಕುಂಡು ಐಕೆ ಯಾನ್ ಕೊನೊಪೆ ಪಂಡೆ ಎನ್ನ ನಾಯಿಗ್ ಗೊಬ್ಬರ ಅಂದ್ ಗೊಬ್ಬುಜಿ ಐನ್ ಪತೊಂದು ಅಗ್ಗ್ಯರ ತೂಪು ಲ ಪತೊಂದು ಪೋಯಿ ಐನ್ ಅಂಚಿಂಚಿ ದಕ್ಕೊಡುಂದು ಗೊತ್ತುಜ್ಜಿ ಐಕ್ ಪತೊಂದು ಕುಲೋನ್ನ ಅವು ಮಾತ್ರ ಬಾಯಿಗಾಯನ ಮಲ್ಲ ಮಲ್ಲೆ ಕೊರ್ ಎಂಕೊರ್ ಎಂಕೊರ್ ಟಾಮಿ ಇಡಕನ ಬೊರ್ಚಾಗಿತ್ತೆ ಕೊರ್ ಕೊರ್ಪುಜತ್ತ ಕೂಲಿಡ್ತು ಚೀದು ಬತ್ತೊಂದು ಕೊರುವನ್ನ ಕೊರ್ ಹಾ ಇಂದ ದಕ್ಕೋ ಕನ ಕೊರ್ ಕೊರ್ ಇಂದ ಹಾ ಅಂಚ ಬುಡ್ದು ಬುಡ್ದು ಗೊಬ್ಬೊಡಂತೆ ಉಂದಾಲೇಜು ಕೂಲಿಡ್ ತೂಜಿದ್ ಬತ್ತೊಂದು ಹಾ ಎಂಚ ಗೊಬ್ಬೊಡೊಂದು ಗೊತ್ತಿಜ್ಜಿ. ಅಂಚಿನ ಕತೆ ಇಮ್ಯಾನ. ಮಲ್ಪೊಂದುಲ್ಲ ಯಾನ್ ಉಲಾಯಿ ಪೋದು ಬ್ಯಾಗ್ ದೀದ್ ಬತ್ತೆ ಚಾ ದೀವೊಡು ಚಾ ಪೊಯ್ ಬರ್ಪುಂಡ ಯಾನ್ ಬ್ಯಾಕ್ ಕ್ಯಾಮರಾಡ್ ಮಂತಿ ನಾಯಿನ್ ಬುಡಿಯತೆ ಬೈದಿಜೆ ನಲ್ಲ ಎನ್ನ ಚಾ ಉಂಡು ಪರ್ದು ಇತ್ತೆ ಸಂಕೊಲೆ ಪತ್ತೊಂದು ಪೋವೊಂದುಲ್ಲೆ ಮಾಮಿನಾಡೆ ಬರ್ಪೆ ಆಕ್ಚುಲಿ ಅಣ್ಣ ಮೂಲು ಮೇರ್ ನಾಯಿನ್ ಕಟ್ಟು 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 ಪೋಯ್ ಮಾಮಿನಂಚಿ ಪೋದು ಬತ್ತಿಲ್ಲ ಕಲಾಪುಡು ಇಂಚಿಂದ ಜಾಸ್ತಿ ಕುಚಿಪಾರೆ ತುಲೆ ಕತ್ತಲೆ ಆಂಡ್ ಆಜಿ ಕಾಲುಗು ಕತ್ತಲೆ ಆಪುಂಡು ಪತ್ತುದು ಚಾ ಪರ್ದಾನಗ ನೆಟ್ಟಂತೆ ಬೊಲ್ಪು ತೋಜುಂಡತ ಇಂಬೆ ಓಡೆ ಪೋಯಿನ ನೆಟೆ ಪೋನಗ ಕೇರೆದ ನೋಡು ಮುಲ್ಪ ಉಂಡಾ ನೀರು ಬರೊಂದು ಅಲ್ಲೇ ಚಂದ ಮಾಮ ಕತ್ತಲೆ ಆಂಡ್ ಪೊಯ್ ಎನ್ನ ಅಜ್ಜಿ ಲೆತ್ತೊಂದುಲ್ಲೆರ್ ಟಾಮಿ ಟಾಮಿ ಇಲ್ಲದೊಲಾಯಿ ಕುಲ್ದು ಲೆತ್ತುನ ಕೇಂಡ ಪೊಯ್ ಬಲ ಆಯೆ ಆಯನ್ ಬುಡ್ತುಂಡು ಎಕಲೆ ಎಕಲೆ ಗೊಬ್ಬುನು ದಾದಾ ಪಲ್ಲೆ ದಾಲ ತಿಂಬಾನಿ ಪುಜ್ಜೇರು ನೀಲ ಪ್ಯಾಕೆಟ್ ವಾಟರ್ ಬೊಕ್ಕ ಬೊಕ್ಕ ಉಲ್ಲ ಇದು ಮಲ್ತು ಒಂದೇ ಮ್ಯಾಗಿ ಒಂದು ಪೂರ ಯಾನ್ ಇನಿ ಕನತ್ತಿನ ಒಂಜಿ ಮೂಸಂಬಿ ಉಂದು ಸಾಬೂನ್ ಇಂದೇ ಮೂಸಂಬಿ ಕಂತೆ ಚೀಪೆಂಡು ಮಾತ್ರ ಉಳಾಯ್ಡ್ ವೀಡಿಯೋ ಮನ್ಪುಲಕಜ್ಜಿ ಪೂರ ನಿಕ್ಲೆಗ್ ಎಂಕಲ್ನ ಲಗೇಜ್ ತೋಜುವ ಅಲ್ಪ ಮುಲ್ಪ ಉಂಡು ಪೂರ ಅಂಚ. ಪೇರ್ ಬೆಚ್ಚದಿತ್ತೆ ಬೊಕ್ಕ ಬೆಚ್ಚ ನೀರು ದಿತ್ತೆ. ನವರಾತ್ರಿಗ್ ಇಂಚ ವೀಡಿಯೋ ದಾಲ ಮಂದುಜಿ ಪಂಡ ಎಂಕ್ ಕುದ್ರೋಳಿ ಪೋಯ ಬೊಕ್ಕ ಒಂಜಿ ದಿನ ಬೆದ್ರ ಪೋಯ ಬೊಕ್ಕ ಲಾಸ್ಟ್ ಒಂಜಿ ದಿನ ಎಂಕಲ್ನ ಊರುಡು ಪೋಯ ಅವೇ ವೀಡಿಯೋನು ಬುಡ್ನಿ. ಅಂದ್ರೆ ನನ್ನ ದಾಲ ಇಜ್ಜಿ. ದೀಪಾವಳಿಗೆ ದೀಪಾವಳಿ ದಾದ ಇಲ್ಲಡೆ ಪುನತೆ ದೇವಸ್ಥಾನಗು ದಾಲ ಇಪ್ಪಂದು ಪೋರೆ ಬೊಕ ಗೊತ್ತುಜ್ಜಿ ಪೋರೆ ಇತ್ತುಂಡ ಪೋಕ ಅಂಚ ಒಂಜಿಲ ಪೋರೆ ಇತ್ತುಂಡ ಪೂರ ಲಾಗ್ ಮನ್ಪರೆ ಶೋಕ್ ಆಪುಂಡು ಈಸಿ ಆಪುಂಡು ಇಜ್ಜಿಂಡ ಇಲ್ಲದನೆ ಮನ್ಪೊಡು ದಾದ ಆಂಡಲ ಮನ್ಪಡತ್ತ ಮಸ್ತ್ ಓವರ್ ಆಪ್ ಜತೆ ಪಾತೆರ್ನ ಪಲ್ಲೆ ಓವರ್ ಆಪುಂಡು. ಬೇಲೆ ಪೂರ ಆಂಡ್ ಹೊರತ್ತ ಇತ್ತೆ ಬೇಲೆ ಆಂಡತಿ ಅಂಚ ಒಂತೆ ಎನರ್ಜಿ ಡ್ರಿಂಕ್ ಪರೊಂದುಲ್ಲ. ರಾಗಿ ರಾಗಿ ಕುಂದದಿತ್ತೆ ಐನ್ ಪರ್ಪಿನಿ ಬೊಕ್ಕ ಕಾಂಡನೆ ಕಚ್ಪ್ ಮಂತಿತ್ತೆ ಅಂಚ ಅದೊಂತೆ ಫೋನ್ ವೆಜ್ ಮುರಣಿಯವರ ಮಂದಿರ್ ಈನ ಪಂಡ ಕಜಿಪು ಕಾಂಡದ ಇತ್ತುಂಡು ಕಾಂಡ ತೆತ್ತಿ ಕಚ್ಪ್ ಮಂತಿತ್ತೆ ಅವ್ವೆ ಅಂಚ ಬೆಚ್ಚ ಮಂತುದು ಇಂಡು. ಸೊ ಆಂಡ್ ಇನಿತ ಬೇಲೆ ನನ್ನ ಟಿವಿ ತೂಪುನು ಬಿಗ್ ಬಾಸ್ ತೂವೊಡು ನಿಕುಲು ತುಪ್ಚಾರ ಬಿಗ್ ಬಾಸ್ ಯಾನ್ ತೂಪೆ ಎಂಕ್ ಏರ್ಲ ಫೇವ್ರೇಟ್ ಉಂದು ಆತುಜೆರ್ ಇತ್ನೆಟ ನಲ್ಲ ದಾದನ ಈ ಸರಿತ ಎಡ್ಡೆ ಉಂಡು ನನ ಫೈಟ್ ಕೊರ್ಪೆರ್ ಮಾತೆರ್ಲ ಎಡ್ಡೆ ಉಂಡು ತೂಪರುಂದೆನ್ವೆ ಕೆಲವರಿಗೆ ಇಷ್ಟ ಆಪುಂಡು ಕೆಲವರಿಗೆ ಇಷ್ಟ ಆಪುಜಿ ದಾದ ಇಟ್ಟು ಗಲಾಟೆನೆ ಪನ್ಪೆರ್ ಅವು ದಿನೋಲ ತೂವೊಂದಿತ್ತಿನಕ್ಲೆಗ್ ಒಂಜಿ ಎಪಿಸೋಡ್ ತೂಲೆಗೆ ಬೊಕ ನೆಕ್ಸ್ಟ್ ಕ್ಯೂರಿಯಾಸಿಟಿ ಪುಟ್ಟುಂಡು ದಾದಾಂಡ್ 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 ಅಂದ್ ಎಂಕೆಂತ ಅಂಚೆನೆ ಆಪುಂಡು ಅಂಚ ಆತುಂಡು ಅಂಚ ಬೊಕ ಐನ್ ತೂಪುನ್ ಬೊಕ ಜೆಪ್ಪುನಿ. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಯಾನ್ ಚಾ ಪರೊಂದುಲ್ಲೆ ಗಂಟೆ 7 ಆಂಡ್ ಯಾನ್ ಲಕ್ಕುನಗನೆ ಲೇಟ್ ಹಾಜರಿಕ್ ಲಕ್ಕುದೆ ಚಾ ಬೊಕ್ಕ ರಸ್ಕ್ ಅಂಚ ಚಾ ಪರ್ದ್ ಇತ್ತೊಂಜಿ ಕಜಿಪುಗು ದಾಲ ಕಜಿಪು ಮನ್ಪೊಡೊಂದುಂಡು ಅಂಚ ಬೀಟ್ರೋಟ್ ಉಂಡು ಒಂಜಿ ಅಂಚ ಬೀಟ್ರೋಟ್ ಚಟ್ನಿ ಮನ್ಪರೆ ಉಂಡು ಒಂಜಿ ತೋಜಾವೆ ಆಂಡ ತೋಜಾವೆ ರಪ್ಪ ರಪ್ಪ ಬೊಕ್ಕ ತಿಕ್ಕುವ. ಚಟ್ನಿ ಮನ್ಪರೆ ಮೂಜಿ ಮುಂಚಿಗೆ ತಂದೆ ಫ್ರೈ ಮನ್ಪರೆ ಒಂತೆ ಕಡಲೆಬೇಳೆ ಒಂತೆ ಉದ್ದಿನಬೇಳೆ ಉಂದು ಫ್ರೈ ಆವಡ್ ಚೂರು ಬೋಡಾಂಡ ಎಣ್ಣೆ ಪಾಡೊಲಿ ಎಣ್ಣೆ ಪಾಡೊಡೊಂದು ಇಜ್ಜಿ. ಬೇತೆ ನೀರುಳ್ಳಿ ಇತ್ತುಂಡ ನೀರುಳ್ಳಿ ಒಂಜಿ ಭಾಗ ಪಾಡ್ಲೆ ಯಾನ್ ಪಾಡೊಂದು ಇಜ್ಜಿ ಇತ್ತೆ ಯಾನ್ ಇತ್ತಿನ ಐಟಮ್ ಮಂತೊಂದುಲ್ಲೆ ದಾದ ಪೂರ ಉಂಡು ಐಟೆ. ನೆಕ್ಕ್ ಚೂರು ಪುಳಿ ಬೊಕ್ಕ ತಾರಾಯಿ ಪಿರೆವೊಡು ನಮ ಇತ್ತೆ. ಬೊಕ್ಕ ತೂಲೆ ಒಂಜಿ ಬೀಟ್ರೋಟುನು ಕಟ್ ಮಂತುದು ನೀರುಡು ಒಂಚೂರು ನೀರು ದೈತೊಂದು ಐಟ್ ಸಿಕೆ ಬರ್ರೆ ದೀಂಡ ಆಂಡ್ ಜಾಸ್ತಿ ನೀರುಡು ದೀಂಡ ಬೊಕ್ಕ ನೀರು ವೇಸ್ಟ್ ಆಪುಂಡತೆ ನೀರುಡು ನೀರುನು ಗುಚ್ಚಿನಗ ಐತ ಬೀಟ್ರೋಟ್ ಅಂಶಲ ಪೋಪುಂಡು ಅಂಚ ಚೂರು ನೀರು ದೀಲೆ ಏತ್ ಬೋಡಾತ್ ಒಂಚೂರು ಸಿಕೆ ಬತ್ತುಂಡ ಯಾವು ಬೆಯ್ಯೊಡುಂದು ಇಜ್ಜಿ. ತಾರಾಯಿಲ ಆಂಡ್ ಪಿರೆದ್ ನನ ಬೀಟ್ರೋಟ್ ಸಿಕೆ ಬತ್ತಿ ಕೂಡ್ಲೆ ಒಟ್ಟುಗ ಕಡೆಪುನ ಉಪ್ಪು ಪಾಡೊಡು. ತೂಲೆ ಚಟ್ನಿ ರೆಡಿ ಆಂಡ್. ಒಂಜಿ ಒಗ್ಗರಣೆ ಕೊರುಂಡ ಬಾರಿ ಶೋಕ್ ಆಪುಂಡು. ಬೀಟ್ರೋಟ್ ಚಟ್ನಿ ರೆಡಿ ಆಂಡ್ ಇತ್ತೆ ಎಂಕ್ ಪಿದಾಡೊಡು ಮಸ್ತ್ ಲೇಟ್ ಆಂಡ್ ಸೊ ಪಿದಾಡ್ದ್ ಯಾನ್ ನಿಕ್ಲೆ ಬೊಕ್ಕ ತಿಕ್ಕುವೆ. 87 ಶಾಪುಗು ರಿಕ್ಷಾ ತಿಕ್ಕುಂಡು ಅಂಚ ಬೇಗನೆ ಬತ್ತೆ ಪಿದಡೊಂದಿಪ್ಪುನಗ ಅಲ್ಪ ರಿಕ್ಷಾ ಬತ್ತುಂಡು ತೂಲೆ ಸ್ಟಿಕ್ಕರ್ಲ ದೀತಿಜಿ ದಾಲ ಇಜ್ಜಿ ಜಸ್ಟ್ ಒಂಜಿ ಕೂಜಲ್ ಬರ್ಚಿನಿ ರಪ್ಪ ಬತ್ತಿನಿ ಬ್ಯಾಗ್ ಪತೊಂದು ಬುತ್ತಿಗೊಂಜಿ ಪಾಡಿಯೆ ರಪ್ಪ ರಪ್ಪ ಬತ್ತೆ ಅಂಚ. ಅಂಚ ಬೇಗನೆ ರೀಚ್ ಆಯ್ ಆಲ್ಮೋಸ್ಟ್ ಇತ್ತೆ 8:30 ಆಯ್ನೆ ಆತ್ರಿ. ಇಜಿನ ಬಸ್ಗೆ ಪೋಂಡಲ್ಲ ಏ ಇಡೆ ಬಂದಾಗ ಬಸ್ 8:35 ಆಪು, 8:40 ಆಪುಣಿ ಯಾರು ಇಡೆ ಬಂದಾಗ. ಅಚ್ಚ 11 ಗಂಟೆ ಬಂದಾಗ ಅಂಡ ಲೇಟ್ ಆಪು. ಅವ್ಲು ಎಂಕ್ಲು ಇಲ್ಲ ಅಡ್ಪಿದಣ್ಣೆ ಎಡ್ ಮರೆಕ್ ಇಡೆ ಬಂದಾಗ ಒರ್ ಮಂಟ ಆಪು ಅಂಚ ಆಪು. ಅಂಚ ನನ್ನ ಬೇಲೆ ಪೂರ ಮನ್ಪುಗ ಬೊಕ್ಕ ತಿಕ್ಕಗ. ಅವಳು ತೋಜುಂಡೆ ಪಕ್ಕಿ ಗೂಡು ಕಟ್ಟದುಂಡು. ಐಟ್ ಉಂಡು ಪಕ್ಕಿ ತೋಜವು ಮಾತ್ರ ಕತ್ತಲ ಕತ್ತಲ ತೋಜುಂಡಿಕ್ಲೆ. ಪಕ್ಕಿದ ಗೂಡು ತುಯ್ಯಾರ ಅವು ಅಲ್ಪ ಉಂಡವು ಮಿತ್ತು ಅವು ವಯರ್ಲೆನ್ ಪೂರ ಉಂದು ಮಂತದ್ದು ಕಟ್ಟುದು. ಇತ್ತೆ ಉಂಡು ಕುಲ್ಲುಂಡು ಬತ್ತದ ಇತ್ತೆ ಕುಲೋಂದುಂಡು. ಅಂಚ ನೆಟ್ ಮೊಬೈಲ್ ಏತ್ ಕ್ಲೀನ್ ತೋಜುಂಡು ಎನ್ನ ಮೋನೆ, ರಿಯಲ್ ಅದು ಕ್ಲೀನ್ ಇಜ್ಜಿ. ಅಂಚ ಯಾನ್ ಬೇಲೆ ಬಂದಿಜ್ಜಿ ಯಾನ್ ಪಕ್ಕಿನ್ ತೂಯೆನ ಪರಪ್ಪ ಒಂಜಿ ವೀಡಿಯೋ ಅನ್ಪುಗ ಅಂದ ಅಂಡ ಐಕ್ ವೀಡಿಯೋ ಅಂತಿ. ನಾನು ಅಡ್ಪೊಡು ಒರೆಸೊಡು ಒಂದು ಉಲಾಯ್ದ ಪೂರ ಪಿದ ಇದೆಯೇ ನನ್ನ ಅರ್ಥ ಒರೆಸೋಡು. ಕಣ್ಣು ಮೋನೆ ತೂಲೆ ನಿದ್ರೆ ಲಕ್ಕಿ ಲೆಕ್ಕೊಂಡು ಲಕ್ಕನ ಕನೆ ಆಜಾರೆ. ಅವು ಬಿಗ್ ಬಾಸ್ ತೂಯಿನ ಪತ್ತಾರೆ ಮುಟ್ಟ ಲಕ್ಕ ಆಜಾರೆಕ್ ಲಕ್ಕಂಡ ಎನ್ನ ಬೇಲೆ ಒವ್ಲು ಆಪುಜಿ ಸರಿ ಕಟ್ಟು. ಒಂಜಿ ಐನರೆಕ್ ಲಕ್ಕಂಡ ಬೇಲೆ ಪೂರ ಆಪುಂಡು ಕರೆಕ್ಟ್ ಆದ್. ಲಕ್ಕನಗನೇ ಲೇಟ್ ಕಣ್ಣು ಮೋನೆಲ ನಿದ್ರೆದ ಲೆಕ್ಕ ಉಂಡು ಅವನನ್ನ ಒಂತೆ ಪಡ್ತು ಬೊಕ್ಕ ಸರಿಯಾ. ಓಕೆ ಏನು ಅಡ್ಪು ರಪ್ಪ ರಪ್ಪ ಆಂಡ್ അടുത്തത് ಒರೆಸುದು ಒಂಜಿ ಸ್ಟಿಕ್ಕರ್ ದಿಕ್ಕ ಯಾವತ್ತಿ ಇಲ್ಲ ಚ ಯಾನ್ ಲಿಪ್ ಬಾಮ್ಲ ಪಾಡ್ದಿಜಿ. ಅವು ಡ್ರೈ ಡ್ರೈ ಆಪು. ಅಲ್ಲೊಂಜಿ ಲಿಪ್ಸ್ಟಿಕ್ ಉಂಡು ಐನ್ ಪಾಡ್ಕ ಮತ್ತ ತೊಟ್ಟಿಜ್ಜಿ. ಪಾಡ್ಯೆ ಚಕೋಜುಂಡೆ. ಚ ನನ್ನ ದಾದ ನನ್ನ ಬಡಾಪ್ ದಾಲ ತಿಂಡಿ ಕನವಳು ದಾಲ ತಿಂತಿದ್ಯಾನು ಜೋರು ಬಡ ಅಂತುಂಡು. ತುಕ ಆರು ಫ್ರೆಂಡ್ ಬರಾಡ್ ಬೊಕ್ಕ ಆಡಲ ಕೇಂಡೋಡು ಅರೆಗ್ಲ ಬೋಡ ಅಂದು ತಿಂಡಿ ಆ ಬೊಚ್ಚುಡ ಯಾನ್ ಬೋಡು ಬೋಡಂಡ ಅರ್ಲ ಬರ್ಪೆರ್ ಒಟ್ಟಿಗೆ. ಕನತ್ತೆ ತಿಂಡಿ ದಾದ ಪಂಡ ಇಡ್ಲಿ ವಡ. ಸೊ ತಿಂಡಿ ತಿನ್ಕ ಉಂಡು ಸಾಂಬಾರ್ ನೆನ್ನೆ ತಿನ್ಪೆ ಬೊಕ್ಕ ತಿಕ್ಕುಗ. ತಿಂಡಿ ತಿಂದ ಅಂದು ನನ್ನ ಇದು ಒಂಜಿ ವೀಡಿಯೋ ಎಡಿಟ್ ಮನ್ಪರೆ ಉಂಡು. ಇನಿ ಒಂಜಿ ವೀಡಿಯೋ ಪಾಡೋಡು ಎಂಕಲ್ ಮುರಾಣಿ ವಡಪ್ಪಾವ್ ಮಂತಿತ್ತದೆ ಅವು ವೀಡಿಯೋ. ಉಂದು ವೀಡಿಯೋ ಬನ್ನಗ ಅವು ವೀಡಿಯೋ ಬತ್ತ ಆದಿಪ್ಪುಡು ತೂತುಜಾರ್ಂಡ ತೂಲೆ ಪೂರ ಪೂರ ವೀಡಿಯೋಸ್ ಪೂರ ತೂಲಿ. ಅಂಚ ಬೊಕ್ಕ ಇತ್ತೆ ಎಡಿಟ್ ಮಂತುದು ಬೊಕ್ಕ ಬೊಕ್ಕ ದಾದ ಬೊಕ್ಕ ಬಿಗ್ ಬಾಸ್ ಒಂಚೂರು ಬಾಕಿ ಉಂಡು ಕೋಡೆ ಪತ್ತರೆ ಮುಟ್ಟ ತೂತೆ 10 ಗಂಟೆ ಮುಟ್ಟ ತೂತುಜಿ. ಅಂಚ ಐನ್ ಒಂಚೂರು ತೂವೊಡು ಬೊಕ್ಕ ಮಲ್ಪ ಒಂಚೂರು ಕ್ಲೀನ್ ಮನ್ಪೊಡು ಬೊಕ್ಕ ಆಂಡ್ ಅದೇ ಎಡಿಟ್ ಮನ್ಪುಗ. ತೂಲೆ ಗಾಯ್ಸ್ ಅವ್ಲು ಪಕ್ಕಿ ಬತ್ತುಂಡು ತೂಲೆ ಕಿನ್ನಿ ಉಂಡಾ ಅಂದ್ ಅಂದಾಜತೆ ಮಿತ್ತ್ ಕುಲೋಂದುಂಡು. ದಾದ ಕಿನ್ನಿದ ಪೂರ ಸೌಂಡ್ ಕೇಂಜಿ ರಡ್ಡ್ ಪಕ್ಕಿಲು ಉಲ್ಲ ಒಂಜಿ ಪಕ್ಕಿ ಮುರಂದಿಂಚಿ ಕುಲೋಂದಿತ್ತುಂಡು. ಉಂದೆಲ್ಲ ಕಿನ್ನಿಲೆ ಫುಡ್ ಕೊರ್ಪಿನ ಸೀನ್ ದ ಲೆಕ ಉಂಡು ಕಿನ್ನಿ ಆದಿಪ್ಪು ಇಂಚ ತೋಜುಂಡತೆ ನಿಕ್ಲೆ. ಸೌಂಡ್ಲ ಮಂತೊಂದುಂಡು. ಬ್ರೈಟ್ನೆಸ್ ಅಲ್ಲಿ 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 ಬಾಯಿಡಿ ನನ್ನ ಪತ್ತೊಂದುಂಡು. ಇಲ್ಲಡೆ ಬತ್ತೆ. ಬನ್ನಗ ಸತ್ಲಿ. ಅಂಚ ಯಾನ್ ಸೂರ್ಯನ ಫೋಟೋ ದೆಪ್ಪರೆ ಅಂದ್ ಮೊಬೈಲ್ ದೆಪ್ಪುನಗ ಒಂಜಿ ಗಾಡಿ ತಿಕ್ಕುಂಡು. ಅಂಚ ರಪ್ಪ ಬತ್ತೆ. ಅಂಚ ಸುರುಕು ಸೂರ್ಯನ್ ತೋಜಾವೆ. ನೆಟೆ ತೋಜೊಂದೇ ಇಜ್ಜಿ, ಅಲ್ಪ ಶೋಕ್ ತೋಜೊಂತುಂಡು ಮಾರ್ರೆ. ಇಡೆ ಬನ್ನಗ ಮುರ್ಪುಣ ಅಂದ್. ಕೋಡೆ ಬಯ್ಯಡ್ ಯಾನ್ ವೀಡಿಯೋ ಸುರು ಮಂತುದೆ. ಇತ್ತೆ ಮುಟ್ಟಲ ವೀಡಿಯೋ. ಇತ್ತೆ ಎಂಡ್ ಮನ್ಪುನ ಟೈಮ್ ಬತ್ತುಂಡು. ಸೂರ್ಯ ದೇವೆರ್ ತೋಜುಜೆರ್. ಪೋಡಿಗೆ ಆಪುಂಡು ನೆಟೆ ಕೇರೆ ಉಂಡು ಅಂದ್. ಸೂರ್ಯ ಶೇ ಆಲೆ ಚೂರು ತೋಜುಂಡು. ಅವು ಅಲ್ಪ ಎಂಕುಲು ನಡತ್ ಬನ್ನಗ ಶೋಕು ತೋಜೊಂತು. ಚೂರು ತೋಜುಂಡು ಅತೆ. ಕೆಂಪು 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 ಆದಿತ್ತುಂಡು ಅಂಚ. ಸೂರ್ಯ ದೇವೆರ್ ಇಡೆ ಬನ್ನ ಮುರ್ಕಿಯೆರ್. ಸೊ ಯಾನ್ ಈ ವಿಡಿಯೋನ್ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ಕೋಡೆ ಸುರು ಮಂತುದೆ. ನನ ತೂಕ ನೆಕ್ಸ್ಟ್ ವೀಡಿಯೋಗು ತಿಕ್ಕುಗ. ಅಡೆ ಮುಟ್ಟ ಸೌಂಡ್ ಕೇನೊಂದುಂಡೆ. ಸೊ ಈ ವಿಡಿಯೋನ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ಬಾಯ್, ಟೇಕ್ ಕೇರ್. ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ.